ನಮ್ಮ ಪೆಟ್ರೋಲ್ ಪಂಪ್ ಉಲ್ಲ. ಮುನ್ನೂರು. ಡಿ ಮಾರ್ಟ್ ಪೋಂದುಲ್ಲ. ಪೆಟ್ರೋಲ್ ಬಾಟ್ರೆ ಬತ್ತ, ಪೆಟ್ರೋಲ್ ಬಾಡೊಂದುಲ್ಲೇರು. ಎಂಚ ನಮ್ಮ ಕುಡ್ಲಲಿಕ್ ಓನರ್? ಬಾರುಂಡು, ತಿರ್ಗೇರುಂಡು ಮಸ್ತ್. ಇನಿ ವೈವಾಟ್ ಮಲ್ಪೆರುಂಡು. ವೈವಾಟ್ ರೊಡ್ರಿಗಸ್ ಉಲ್ಲೆ. ಸರಪಾಡಿದ ಕಡಲು ನಮ್ಮ ರೊಡ್ರಿಗಸ್. ಇತ್ತೆ ಒರಿಯೇ ದೀತುವೆ. ಮೂಡುಬಿದ್ರೆದ ಕಂಬಳ. ನಮ್ಮ ಬಸ್ ಅಡಿಟ್ ಇತ್ತದುವ. ಇಮ್ಮೆ ಮರಲಿ ಕುಡ್ಲ ಪೋಯಿ ಬಂಡೆ. ತುಲೆ, ನಮ್ಮ ಓಲ್ಲ ಮರೈತೆ ಅತ್ತ. ಇಂದು ಪ್ಲೇಸ್ ಗೊತ್ತಿಜನ್ ಬ್ಯಾಗ್ ಬಗ್ಗಲು ನಿಕ್ ಮರ್ಲಾಗ ಇತ್ತೆ ನಮ್ಮ ಪಳ್ನೀರುಡು ಇಲ್ಲ. ಬಜಿ ಕುರಿ 100 ರೂಪಾಯಿದ ಪೆಟ್ರೋಲ್ ಬಾಡಿ. ಪೆಟ್ರೋಲ್ ಪಾಪ ಇಂಬೆ ಬಾಡಿ. ಡ್ರೈವರ್, ಡ್ರೈವರ್ ಮೊದಲೇ ಪೆಟ್ರೋಲ್ ಬಾಟ್ರೆ ಡ್ರೈವರ್ ಕಾಸಿಜಿಗೆ ನಮ್ಮಡ ನಟ್ಟುನಿ. ಇಂಜಿನ ಕಾವಲಿ ಕಾವಲಿ. ತವಾಗೆ ತವ ಮೀನ್ ಆಯ್ತಾರೆ. ಶರಣು ಇತ್ತೆ ಜಾಯ್ ಅಲಗಾಸು ಪೋದು ಬತ್ತೆ ಮಲ್ಲ ಉಂಡುಗೆ ನನ್ನ ಆಯ್ತೆ. ನಮ್ಮ ಪೋಂದಲ್ಲ ಡಿ ಮಾರ್ಟ್ಗೆ. ನಾನೊಂಜಿ ಚಾನಲ್ ಉಂಡು ಕುಡ್ಲವಲ್ಲಿಕ್. ಆಯ್ತಾ, ಕಂಬಳದ ಪೂರ ಅಪ್ಡೇಟ್ ಬರ್ಪುಂಡು. ಸಬ್ಸ್ಕ್ರೈಬ್ ಮಲ್ತು, ಶೇರ್ ಮಲ್ಪುಲೆ. ಅವು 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 ನಿನ್ನ ನಿಕ್ ದಿವೋಡು ಬಾಡಿಗೆ ಗಾಂಡಲ್ಲ ದಿವೋಡಿ. ಅದು ಬಾಡಿಗೆ ಕೊರಡೆ. ನಿಕ್ಲೆಗ್ ದಾದಂಡ ಬೋಂಡ ಅಪ್ಡೇಟ್ ಬೋಂಡ ಕುಡ್ಲವಲ್ಲಿಗ್ ಯೂಟ್ಯೂಬ್ ಚಾನೆಲ್ ಉಂಡು. ಸಬ್ಸ್ಕ್ರೈಬ್ ಮಲ್ತದೆ ಸಪೋರ್ಟ್ ಮಲ್ಪುಲೆ. ಇನ್ನೊಂದು ನಾಲ್ಕು ಜನ ಬೋಡು ಧರ್ಮೋಗು ಕಾಸು ಕೊರ್ಪುಂಜಿ. ತುಲೆ ಗೈಸ್, ಪನ್ನೀರ್ ಉಲ್ಲ ಐತೆ. ತೂಲೆ ಗಾಯ್ಸ್, ತೂಲೆ ಗಾಯ್ಸ್, ಸರಿ ತೊಜ್ಬಲ್ಲ ಇದಾಯ್ತು. ಪನ್ನೀರ್ ಉಲ್ಲ, ಪನ್ನೀರ್. ಪನ್ನೀರ್ ಅತ್ತಿಯ ಪಳ್ಳೀರಿಯ. ಪನ್ನೀರೇ ಯಾನ್ ಪನ್ನಿ ಅಂಚನೆ ನಿಕ್ ಪನ್ನೀರ್ ಗೇಂಡ ಯಾವ್ದು ಅನ್ಬೋದು ತುಲೆ. ರದ್ದು ಮೈಕ ವಾತಾವರಣ ಇತ್ತು ಮರ್ಯಾದೆ. ಏತ್ ಸೋಕ್ ಸೋಕ್ದ ಪೊಣ್ಣುలుಲ್ಲೇರು. ಓಯ್ ಸಾಯಿಬಾ, ಏಕ್ಲೆ ಆಗನ್ನ ಕೊಂಗ್ನಿ ಉಲ್ಲೇನ ಮರ್ಯಾದೆ. ಓಲ ಪಿಸೋರೆ ತೂ ಕೊಂಗ್ನಿ ಉಲ್ಲೇಲಾರ ಮರ್ಯಾದೆ ಇದ್ದಾರೆ ಪುಟ್ಟಿಂಗ. ಐತೆ ತುಳುಲ. ಮಾತೆ ಪುಣ್ಕಾಯಿ ಪೊಳೆತ ಮಕ್ಕ ಖಾತ್ರಿ ಇತ್ತೆ ಅಂದೆ ಅವ ಮಜ್ಜ ಸೈಪಿನಿ. ಓಯ್ ಸಾಯಿಬಾ, ಅರೆ ಅವ್ರು ಕ್ಯಾಮರಾ ಐತೆ. ಸೈಪು ಸೈಬ ಖಾತ್ರಿ ಖಾತ್ರಿ ಸುಡಿದೆ ರಜೆ ಒಳ್ಳೆದೆ ಎಪ್ಪು ಅವನು ಈಸುದು ಕಾಣ್ತಿ. ಸರ್, ಇಲ್ಲಿ ಮುಖಾರ್ ಕಾಣ್ಗಿದೆ. ಒಳ್ಳೆ ಪಟ್ಟಿಂಗ. ನಾನಾ ತೇ ಹಂಗ ಕಾಲೆ ಬೈರ್ಗಲ್ ಸೊಮಂದರ್ರಿ ತುಜ ದಿ ಹಂಗ तू ये कौन साहिबा? सोड सोड ಹಂಗ. ತೂಲೆ ಒರೆಗೆ. ಕ್ಯಾಮರಾ ಎಲ್ಲ ಬರ್ತಾರ ಪೂಜಿಗೆ. ಬೂದು ಬಾರಿ ಸರ್, ಕೈ ಮೊಬೈಲ್. ಸಂಗ್ರೆ ಡಿಮಾರ್ಟ್ ಫುಲ್ ಜನ ಉಲ್ಲೇರು ಬಿಡು ದಿಶಿಂದ ಚೆಡ್ವಾಂಗತ್ತೆ ಪಟ್ಟಿಂಗ. ನಮ್ಮ ಡಿಮಾರ್ಟ್ ಫುಲ್ ರಶ್ ಉಂಡಿತ್ತೆ. ಗಾಡಿ ತುಲೆ, ಏತ್ ಗಾಡಿ. ಗಾಡಿ ಕೈ ಇದೆ. ಗೇಟ್. ತುಲೆ ಟ್ರಾಫಿಕ್ ತುಲೆ ಕುಡ್ಲದ. ಡಿಮಾರ್ಟ್. ಜನ ತುಲೆ, ಡಿಮಾರ್ಟ್ ಫುಲ್ ಉಂಡು. ನಮ್ಗ. ಡಿಮಾರ್ಟ್ ಜನ ತುಲೆ, ಎಂಚಿನ ಜನ ತುಲೆ. ಬೌಂಟಿ ಬರೋದು ನೋಡಿ ಆಡಿದ್ದಾರೆ. ನಮ್ಮ ಕುಡ್ಲದ ಡಿಮಾರ್ಟ್ ತುಲೆ, ಅತ್ತಾವಡೆ ಪುಣಿ. ಎಂಚ ಪ್ರೀತು, ಉಲೈ ಪೋಲೆ ಅತ್ತ, ಜಾಗ ಉಂಡತ್ತ? ಗಾಡಿ ಒಂದು ದೀಪುಣ ಇನ್ನ ತರತ ಮಿತ್ತು ದೀಪುಣ ಗಾಡಿ ಗಾಡಿ ಒಡೆ ದೀಪುನೆ. ಓ, ಗಾಡಿ ತೀರೆ ಜಾಗ ಇಜ್ಜಿತ್ತೆ ಮೂಲು. ಫುಲ್ಲುಗೆ ಈನ ಸೈಪುನ ಇತ್ತೆ. ನಮ್ಮ ಮೂಲ ರೋಡ್ ಸೈಡ್ ಇದು ಬೋಕ್ ಪೋಯ್. ಪೋಯ್ ಅಂದ್ ಅವ್ಲು ಪೋತೊಂಡು ರಿಲಯನ್ಸ್ ಅವ್ಲು ಉಂಡ ತೂತೊಲಿ ಬಗಲ್ರೆ ಸಣ್ಣ ಪಾರ್ಕಿಂಗ್ ಇಜ್ಜಂದು. ಹೆಂಗ್ ತಾನೆ ಗೊತ್ತು ಇನ್ನ ಮಾರ್ರೆ. ರಡ್ಡ್ ಕಾವಲಿಗೆ ಮುಂದೆ ಈತ್ ಗೇರ್ ಪಾಡ್ದು ಈತ್ ಪೆಟ್ರೋಲ್ ವೇಸ್ಟ್ ಏರ್ ಕೊರ್ಪೇರಿಯಾ? ಹೆಂಗ್ ಗೊತ್ತಿಜಿ? ಯಾನ್ ಬನ್ನೆ ಪನಿಯೇನ ಬರ್ರೆ ಮೊದಲು. ಕಾವಲಿ ಬೋಡಂದು ಎಕಡು. ಎಕಡೆ ಬತ್ತದಲ್ಲ ಆತ. ಅವು ನಿನ್ನ ಇಂಬ್ಯಾಕ್ ನೆರ್ರು ಮರ್ಲಾಗ. ತೂಲೆ ಆಯ್ನ ಪೂರ ಶರುಣ್ಣ ಜಾಯ್ ಪೋಯರುಂಡು ಲೇಟ್ ಆಪುಂಡು ಅಂದ್ ಪೋಯಿನಿ ಮೂಲ್ ತೂಲೆ ಐತೆ ರಶ್ ತೂಲೆ. ಈ ಕಾವಲು ಬಾಲ ಏಕಲ್ ಉಳುತ್ತು ಬಾ. ಮೂಲ್ ಪಾಡ್ ಮಾರೆ ಸೈಡ್. ಏರ್ ನಮ್ಮೇರ್ನ ಜಾಗ ಅಂತ ಅದ್ನೆ. ಪೆಡ್ಯಾಮ್ ನಂದು ಪಾಡು ಜ. ಮೂಲ್ ಬೆತ್ತಿ ಅವು. ಒಂದು ಬೆದ್ದೆ ಉಲೇನಾಗ ಲೋಗಾರು. ಅಡ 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 ಹಂಗ ಗಲ್ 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 ಹಂಗ ಗಲ್ ಹಂಗಲ್ಲ. ವೈರ ಕೈಮುನಿ I ಇಲ್ಲಾರು ನೀ ಪೊಲೀಸ್. ಕೈ ಆಯ್ನ. ಮಿಕ್ಕಿ అని ಈಚೆ ಗ್ಲಾಸ್ ಬಂದು ಮಕದಿ. ನಮ್ಮೈತೆ ಡಿ ಮಾರ್ಟ್ಗು ಇಲ್ಲಡಿಯ ಗಾಡಿ ಮುಂಡಿದ್ದು ರಶ್ ಉಂಡು ಗಾಯ್ಸ್ ಡಿ ಮಾರ್ಟ್. ಒರಿ ಸೀದಾ ಲಕ್ಕೊಂದು ಪೋಯೆ ರವೆ ರಾವ್ರಿ. ನಮ್ಮೈತೆ ಡಿ ಮಾರ್ಟ್ಗೆ ಬತ್ತ ಮೂಗ ಮೂಗ್ ಕೋಲ ಪೀಸ್ ಸೋರೆ. ಮೈಕ್ ಸರ್. ಗಾಡಿ ಏರೆ ಜಾಗ ಜೋಲ ನಡುಟ್ಟು ದೀತ ಗಾಡಿ ಗಾಡಿ ದೋಸ್ವಲ್ಲ ಓಲುಂಡು ಗಾಡಿ ತುಳಿ. ಅಂದು ಮಾರೆ ನನ್ನ ಬೇಗ ಪೋಯಿ ನಿನ್ನ ಇದೆಷ್ಟು ಮನೆ ಫೈನ್ ಮುನಿ ಪೂರ ನಿಕ್ಕೆ ಆತ್ ಮಲ್ಲ ಕಾಸ್ಟ್ಲಿ ಗಾಡಿ ಅವ್ರು ದೀತ ಮೈಕ ನಿನ್ನ ಸಪೋರ್ಟ್ ಮಲ್ಪುಲೆ ಗೈಸ್. ಎನ್ನ ಬಜೆಟ್ Subscribe ಎನ್ನ ಬಜೆಟ್ ಮಲ್ಪುಲೆ. ಎನ್ನ ಬಜೆಟ್ ಮುಗಿನ ಮುಲ್ಪ. ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಆಯ್ ಪೆಟ್ರೋಲ್ ಪಾಡ್ದೆ. ಪೆಟ್ರೋಲ್ ಫುಲ್ ಮಲ್ತೆ. ಪೆಟ್ರೋಲ್ ಪಣ್ಣ ಮೈಲೇಜ್ ಇತ್ತಿನೆಟ್ಟು ನಿಕ್ಲೆ ಓಲ್ ಪಣ್ಣ ಪೋಲಿ ಮಲ್ಲ ಗಾಡಿ ಬತ್ತಿನ ಆಜಿಯಲ್ಲಿ ಮೈಲೇಜ್ ಬಿ ಎಮ್ ಡಬ್ಲ್ಯೂ ಆಡಿ ಪುರ ಅತ್ತೆ ಐದು ಬರ ಸಾಂಕಿರಾವ ಅನ್ನೆ ರೋಡ್. ಅನ್ನೆ ರೋಲು. ಟರ್ನಿಂಗ್. ಹನ್ನೆರಡ್ನ turning. ನಿನ್ನ ಕಾವಲಿ ಓಟೆ ಮಾರೆ ಬಲಿಪಿಯ. ಮಿತ್. ಸೈಪನ. ಈತ್ ಮಲ್ಲ ಎಂಗಲ್ನ ಸಿಟಿ ಒಂಜಿ ಟ್ರಾಫಿಕ್ there ಇಜ್ಜಿಗೆ. ರಟ್ಟು ಕಾವಲಿ ಬೋರ್ಡ್ಗೆ ರಟ್ಟು ಕಾವಲಿಗೆ ಏತ್ತು ಬುಲ್ ಪೆಟ್ರೋಲ್ ವೇಸ್ಟ್ ಏತ್ತು ಟೈಮ್ ವೇಸ್ಟ್ ಇಮ್ಮೇನ ರಟ್ಟು ಕಾವಲಿ ಎಂಕತ್ ಶರಣಗು. ಇಮ್ಮೇನ ಅಣ್ಣೆ. ಶರಣಗು. ಇಮ್ಮೇನ ಅಣ್ಣೆ ಇಸ್ರೇಲ್ ಡುಲ್ಲೆ. ಶರಣಗು ಸ್ಟಾರ್ ಬೋರ್ಡ್ಗೆ ಸ್ಟಾರ್ ಕ್ರಿಸ್ಮಸ್ ದಾ ಐಗ್ ಬತ್ತೀನಿ. ಇಮ್ಮೇನ ಅಣ್ಣ ಅಣ್ಣೆ ಇಸ್ರೇಲ್ ಡುಲ್ಲೆ ಒಂಜಿ ರಟ್ಟು ಕಾವಲಿ ಮೂಲು ಎಡ್ಡೆ ಕಾಸ್ಟ್ಲಿ ದೆತ್ತೊಂಡ ಸಣ್ಣ ಮಕ್ಳಿಗ್ ಆ ಕಾವಲಿ ಇಮ್ಮೆಗೆ ಸ್ಟಾರ್ ತಂಡ್ರೊಂಡುಗೆ ಅಲ್ಪ ಹೋಲ್ಸೇಲ್ the 100 ರೂಪಾಯಿ ಸ್ಟಾರ್ ಬಟ್ಟಿಗೆ ಬ್ರ್ಯಾಂಡ್ ಆವಡ್ಗೆ ಈಗ. ತೂಲೆ ಒಂಜಿ ಪಾರ್ಕಿಂಗ್ ಜಾಗ ಉಂಡ ಮೂಲು ಇಂಚಿನ ಅವಸ್ಥೆ. ಫುಲ್ಲು ನಮ್ಮೊಂಜಿ ಬೇಗ ಪೋದು. ನಮ್ಮನ ಒಂಜಿ ಭಾರತ್ ಬೆನ್ಸ್ ಗಾಡಿಗ್. ಬೆಂಜ ಇತ್ತ ಕುಯ್ ಕುಯ್ ಅಂದ್ ಬರೋಡು ಪೊಲೀಸ್ ಅಪ್ಪಗ ಹುಲ್ಲು ಹಾಕುದು ಬೇಗ ಪೋದು ಬರೋಡು. ತೂಕ ತೇ ಅಡಿಯ ತಾತನೆ. ಈಗ ನಮ್ದಾರ ಇಜ್ಜಿ ಈಗಲೇ ಫುಡ್ ಒಂದು ರೂಮ್ ಉಂಟು. ಏರ್ ಮಾರ ವಾರ್. ಎಂಚಿನ ಗಾಡಿ ಫುಟ್ಪಾತ್ ಪೂರ ರಿಕ್ಷಾ ಅಂತದುಂಡು. ಬೇರೆ ಹಂಗ ಝೋನ್ ಅಯ್ಯಷ್ಟೇ ಅದನ್ನೇ. ಮಗೀರ್ ಹಂಗೆ ಎಕ್ಕತ್ನೆ ಅಷ್ಟೇ ಸೈಬ ಲಗ್ಗಿ ನಾಲಾರ ಹಂಗ ಹೊಸಜೆ ಬೈಕಂಬಾಡಿ ಡಿ ಎಮ್ ಎಸ್ ಹೋಟೆಲ್ ಆನೆ. ಅವರು ಕೊಟ್ಟಾರ. ಕೊಟ್ಟಾರ ಕೊಟ್ಟಾರ ಸರಿ. ಕೊಟ್ಟಾರ ಐಗೋ ಜಡಿಗಿದೆ. ಅಬ್ಬೋ ಬೇಣೆ ರಿಕ್ಷಾ ಸಾಹಿಬಾ ಏನಂತಗೆ ಗಾಯ್ಸ್ ಏತ್ ರಶ್ ಉಂಡು ತೂಲೆ ಮೂಲು ಜಾಗನೇ ಇಜ್ಜಿ ಮೂಲು. ನಿರೂಪಕಿ. ತೂಲೆ ನಮ್ಮ ಡಿ ಮಾರ್ಟ್ ಬರ್ತಾ ಓಯ್ ಓ ಸೈಡ್ ಎಂಕ್ಲ ಗೊತ್ತಿ ಜಾಮಿಕ್ ತೋಸ್ಪಲ್ಲ ಮಾರೆ ಡಿ ಮಾರ್ಟ್ ತೋಸ್ಪಲ್ಲ ವ್ಯೂವರ್ಸ್ಗೆ. ಎಂಗಲ ಹತ್ತವರದ ಡಿ ಮಾರ್ಟ್ ಇದ್ದು ತೂಲೆ ಏತ್ ರಶ್ ಉಂಡು ತೂಲೆ. ಇತ್ತೆ ಕಾವಲಿ ನಾಡೋಡು ಕಾವಲಿ ನಿಕ್ ಸ್ಟಾರ್ ಬೋರ್ಡ್ ಅತ್ತ ಮಾರೆ. ಸ್ಟಾರ್ ಬೊಚ್ಚಿ ಕಾವಲಿ ಇದೆ ಬೇಗ ಪೋಯಿ. ಟೈನ್ ಸ್ವಚ್ಛ ಸಾಹಿಬ. ಅಳೆ ಅಳೆ. ಕೊಳೆ ಅಜ್ಜ ಕಾವಲಿ ಬಿಸಿಂತ ಒಯ್ರು ವರ್ಷ ದಾರ್ಲೇನೆ ದುಃಖ. ಸ್ಪಾರಾಗೆ ಸ್ಪಾರಾ. ಸ್ಪಾರ ಅಂತ ಡಿಸ್ಕೌಂಟ್ ಅಸ್ತಾನೆ. ಡಿಸ್ಕೌಂಟ್ ಅಷ್ಟಾ ಪೂಣ ಹಂಗ ಕೈ ಸ್ವಚ್ಛ ಫಸ್ಟ್ ಟೈಮ್ ಮುಂಚೆ ಸಾಹಿಬ ಹಂಗ ಮಗಗೆ ಗೊತ್ತನಾ ಫಸ್ಟ್ ಟೈಮ್ ಮುಂಚೆ ಹಂಗ ಎಕ್ಲೆ ನವರು ಮುನೀಸ್ನ ಅಂತ ಕಾಲೆ ಮುಂಟದೆ ಫ್ಯಾನ್ ಫ್ಯಾನ್ ಫ್ಯಾನ್. ಫ್ಯಾನ್ ಫ್ಯಾನ್ ಮುನ್ನಗಾನಿ. ಫ್ಯಾನ್ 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 ಇದೆಲ್ಲಿದೆ ಫ್ಯಾನ್ ಫ್ಯಾನ್? ಅಡುಗೆ. ಸೆಕೆಂಡ್ ಫ್ಲೋರಾ? ಸೆಕೆಂಡ್ ಫ್ಲೋರ್ ಸೆಕೆಂಡ್ ಫ್ಲೋರ್ಗೆ ಮೇನ ಕಾವಲಿ ಉಂಡುಗೆ. ಏತ್ ರಶ್ ಉಂಡು ತೂಲೆ ಮೂಲು ಜಾಗ ಇಜ್ಜಿ. ಗೈಸ್, ನಿಕ್ಲೆ ಬೋಡಾನ ಮುಲ್ ಡಿ ಮಾರ್ಟ್ ಬಲ್ಲೆ, ಎಡ್ಡೆ ಎಡ್ಡೆ ಡ್ರೆಸ್ ಉಂಡು. ಮರ್ಯಾದೆ ಒಂಜಿ ತಿಪ್ಪೊಚ್ಚಿ ಮಾರೆ, ಇದು ಎಂಚಿನ ಚತ್ತ ಮಾರೆ ದೇವೆರೆ. ಜನದಲ್ಲೇ ಎಂಚಿನ ಜನ ಹೋಲ್ ಮಾರೆ, ಹೋಲ್ ನಾಡುಂಡು. ಬ್ರೋ, ಫ್ಯಾನ್ ಫ್ಯಾನ್ ಎಲ್ಲಿದೆ? ಫ್ಯಾನ್ ಸೈಡ್. ಅಡುಗೆ. ಅಡುಗೆದ್ದು ಕಿಚನ್ ಸೆಕೆಂಡ್ ಫ್ಲೋರಾ? ಇಂದು ಫಸ್ಟ್ ಎಂಕಲ್ ಮಾರ್ಲ, ನಾನು ಇಕ್ಲೇ ಮಾಡ್ತೆ, ಸರಿ ಇಲ್ಲ. ಇಂದು ಬರ್ಚಿತ್ತನ್ ಮಾರೆ, ಸ್ಪಾರ್ಗ್ ಬೋತಲ್ಲಿ ಶರಣಲ್ಲೇ ನಮ್ಮ ಆಯ್ತು ಅವರ ಶರಣ ಪಾಪ. ಪೋಳೊಂಚಿ ಜಸ್ಟ್. ಏ ವಿಕ್ಕಿ ವಿಕ್ಕಿ. ಹಂಗ ಹಂಗ ಸೈಡ್ ಬೈರೆ ಕಂಚಿ ಬರಿ ಆಪಳೆಗೆ. ಏ ತೋ ವಾಸಾಗರ. ಹೋಗ್ಬೋಡು ತೂಲ ಮಾರೆ, ಇಮೇನ ರಡ್ಡ್ ಪ್ಯಾನ್ ತಿಕ್ಕೋಯ್ನಿ. ಈಸೈತೆ. ಅವ ಅವ ನಿನ್ನ ನಿಕ್ಕಲ್ ಮಲ್ ಐಕೆ ಏತು 459 ಇಂಜಿನ ಡಿಸ್ಕೌಂಟ್ ಉಂಡ ತೂಲೆ, ಇಂಜಿ ದನಿಕ್ ಲೆಪ್ಪುಗ. ಓ ಕಂಪನಿ. ತೋ ವಾಸಾರೆ ತೋ ಗರಸ. ರೇಟ್ ತೂಲೆ. ನೀ ಏಪದೆ ತೊಂದ್ರೆ ಉಂಡ ಎಂಚನ ಅಂದ್ ಈ ಅಣ್ಣ ಇಸ್ರೇಲ್ ಡುಲ್ಲೆ ಡಿ ಮಾರ್ಟ್ ದೆತ್ತೊನ್ನ ಪರಿಸ್ಥಿತಿ ಬೈದನು. ಈಸೈತೆ ಈ ಈ. ಎಂಚ ಎಂಚ ಹ? ತವಾವ ತವಾ ಫ್ರೈ, ಪೊಡಿ ಫ್ರೈ. ಪನ್ಪಡೆ ಬಸ್ತಿದೆ. ಅರ್ರೆ ಕೂಡ ನೀರು ದೋಸೆದ. ಹಾಂ ಹಾಂ 1095 ಆಚೆ 449. ಹೇಗೆ? ಅದು 20 ಮಂಗೆ ಅಲ್ಪ ನಾನು ಇನ್ನು. ಒಳ್ಳೆ ಗೈಸ್, ಇಂಚಿನ ರೇಟು. ಕಾಣದೆ. ಓಯ್ ಅರ್ರೆ. ಹಾಂ, ಪ್ರಾಕ್ಟೀಸ್ ಮಲ್ಪ ಕರೆಕ್ಟ್ ಆಪಣ ತುಲ. ಪನ್ಪಳೆ ಬಜೆ. ಪನ್ಪಡೆ ಬಜೆ ಸೈಬ ತ್ಯಾಲ್ ಪೀಟ್ಗಲ ಪಲ್ಯಂಗ್. ಹಿಡ್ದೆ ಆಗಾರದ. ಬೇ ಪೂರ ಕೇನು ಇದೆ ದೆತ್ತೊನ್ನ ದೆತ್ತೊಂಡ್ರೆ ಉಂಡ ಅತ್ತಿ ಎಂಚ. ಉಂತು ಮಾರೆ, ಈ ಅಮ್ಮಸರ ಒಂದು ಕೊಟ್ಟು. ರೆಡಿ ಉಂಡ ಹಾಣದ. ಹಾಂ ಬೈ ಅಂಚು ಸ್ಟವ್ ಬೋಡ, ಸ್ಟವ್ ಬೋಡ. ಬರಿಯಾರ ಉಂಡು ಬರಿಯ ಪಾಕ. ಆನ್ಲೈನ್ ಇಂದ ಕಿಟ್ಲೆ ಪೊಳ್ಳಿಲ್ಲ ಸೇಮ್ ಆಗ ರೇಟ್ ಹಾಂ ಸಡಸಿದ್ನೆ. ಅಂದು ಕೈಯೇ ಕಾದೋಣ. 1095. ಹ್ಮ್. ಹೋಯ್ರೆ ದಾವೇದ್ ಮಾತು. ಅಲ್ಯೂಮಿನಿಯಂ ನೇ ಸೈಬ. ಹ್ಞೂ. ಅಲ್ಯೂಮಿನಿಯಂ ಕಾಣುದು. ಹಾಂ. ಅಲ್ಯೂಮಿನಿಯಂ ಫುಡ್ ಬರೋಣ. ಹಾಂ, ಅಲ್ಯೂಮಿನಿಯಂದ ಫುಡ್ಡು ಎಡ್ಡೆ ಆತಿಗೆ. ಇದೀಗ ಬಂದ ಸುದ್ದಿ, ಇದೀಗ ಬಂದ ಸುದ್ದಿ, ಅಲ್ಯೂಮಿನಿಯಂನಲ್ಲಿ ಅಡುಗೆ ಮಾಡಬಾರದು, ದೇಹಕ್ಕೆ ಹಾನಿಕಾರ, ಆರೋಗ್ಯಕ್ಕೆ ಹಾನಿಕಾರ. ಪೂರ ಪನ್ಪುನ ಕೇಂಡ ಮುನಿ ಓಲ ತಿನ್ರೆ ಇಜ್ಜಿ. ಸ್ಟೀಲ್ ಪಾತ್ರೆ ಬಳಸಿ. ಸ್ಟೀಲ್ ಪಾತ್ರೆ ಬಳಸಿ. ಇಲ್ಲಿ ಇಲ್ಲಿ ದಟ್ಟಿ ಹಣ್ಣಿಗೆ. ಇಮ್ಯಾಗ ಎಲ್ಲೇ ಬೋಡಿಗೆ ಇಮ್ಯಾನ ಕುರೆಪಟ್ಟು ಜೀವನಾಗ ಮರ್ಲಾಗ. ಆತ ಮುಂಚೆ ತೂ ಕೆಲ್ಲ ವಿನೀತ ಮಾಯಿ. ವಿನಿತಾ. ವಿನೀತ ವಿನೀತಾ ಇರ್ತದೆ ಬೈನು. ಕ್ಯಾರಲ್. ಆ ಕ್ಯಾರಲ್ ಬಗೀರ್ ಏ ಕೊಡು ಪಪ್ಪ ಮಮ್ಮಿ ಕಿತ್ತಲ್ಲಿ. ಕಿಟ್ಲಿ ದಲ್ಲಿ. ಈ ಸೋಜನ. ಇಸ್ರೇಲ್ ದನ. ಈ ಭಾವನ. ಇಂದು ಯಾವ ಜಿ ಮಲ್ಲ ಬೋಡು. ಅದ ಮುಂಡೆ ಈಗ ತುಕ್ಕದರ್ದಲ್ಲಿ. ಹಾ, ತೂಕಾದರದಲ್ಲಿ ಬಾಯಿಲ್ಬುರ್ಗಿ ಜೋಕುಲು ಬತ್ತ ಅಪ್ಪಗೆ ಈ ಕಾವಲಿ ಯಾವ ಜಿ. ಕೆಲ್ಲ ಕದರ್ದಲ್ಲ. ಕಾವಲಿ ಯಾವ ಜಿಂದು ಓ ಲಿಂಬೆದ ಜ್ಯೂಸುಗು. ಲಿಂಬೆದ ಜ್ಯೂಸ್ ಬಂಡ. ತೂಪೆ ಅಕ್ಕ 99. ಏ ಅಲ್ಬೆ ಮಾತು. ತೇಗಾನೆ ತೇಗಾನೆ 149. ಏ ಅಲ್ಬೆ. ಏನ್ ಬರೋಣ ಹಂಗಿಂದ್ರೆ ಏನ್ ಬರೋಣ. ಎಂಚ? ಲಿಂಬೆ ಬಂಟಾರ ಆತ. ಆತ ಲಿಂಬೆ ಪುಂಟಾರ. ಮೋರ್ ಅಂದ್ ಮೇಳ್ತಾಯ. ಹಾ ತುಲ ಮೋರುಡು ತಿಕ್ಕೊಂಡು ಪೋಯ್ ಅಂಚನೆ ಸೀದಾ ನಿನ್ನ ಮೋನೆಗೆ. ರಡ್ಡೆ ರಡ್ಡೆ. ಜತೊಂಡದ ಜನ ಕಾವಲಿ ನಿನ್ನ ಮಂಡೆ ಬೊಟ್ಟು ಪೋಯ್. ಆಯ್ತು, ಜನ ತುಲೆ ಫುಲ್ಲು ಜನಸಾಗರ ಆತ. ನೀನಿ ಕಮ್ಲಾಡು ಇಪ್ಪು ಇರತ್ತ ಕಮ್ಲಾಡು ಆತ ಜನಸಾಗರ ಮೂಲ ಉಂಡು ಮಾರ ಕಾವಲಿ. ಒಕ್ಕಡತ್ತು. ಅನ್ನ ಮಾರೆ, ಅನ್ನ ಪಾತೆರ ಒರಿಪಾಯಿ ತಿರ್ತು ಬೈ. ನನ್ನ ಫಸ್ಟ್ ಫ್ಲೋರ್ 0 ಫ್ಲೋರ್ ಬರೋಡು ಮೊಟ್ಟುಡು ಬೈ. ಅರೆ ದಾದಾ ಬಾಲ್ ರೇ ಇದೆಲ್ಲ ಅವಡೆ ಅವಡೆ ಇದು ಅವಡೆ. ಹಾಂ, ಪಬ್ಜಿದ ಪಬ್ಜಿದ ಪ್ಯಾನ್ ದೆತ್ತೊಂದೆ ಕಿಪುಸು. ಅವು ಬ್ಯಾಟ್ ಬೋಡ ಸೆಟ್ಲದ ಬರ ಮಾದ್ರು. ಐಗ ಗ್ಯಾರಂಟಿ ಉಂಟು, ನಮ್ಮ ಜೀವಗೆ ಗ್ಯಾರಂಟಿ ಇಜ್ಜಿಗೆ ನನ್ನ ಪ್ಯಾನ್ ದಾದ ಎಲ್ಲ ಸೈತನ ಏರುಲ್ಲೆ ರೈಟ್ ಮಲ್ಪೆರೆ ಬಂಗುಡೆ ಗೊತ್ತಾಯಿ ಈ ಸಾವು ನಿನ್ನ ತಿಗಲೆ ತಿರ್ತು ಪೋಯ್ ಅವಳು ಒಳ್ಳೆ ಪೋಪ ತಿರ್ತಿಯ ಓ. ಕೆಲವರು ಪನ್ಪೆರ್ ಡಿ ಮಾರ್ಟ್ ಎಡ್ಡೆ, ಕೆಲವರು ಪನ್ಪೆರ್ ಸುಖ ಇಜ್ಜಂದೆ. 5 ನಿಮಿಷದ ಮುಗೀತಾ? ನಮ್ಮ ಪರ್ಚೇಸ್ ಬಂದ ಅಂಚ. 5 ನಿಮಿಷ. ಐನೇ ನಿಮಿಷ ಕಾವಲಿ ಪರ್ಚೇಸ್. ಎಲ್ಲ ಬಂಗಡೆ ಕಾಯ್ತಾ. ಕಾಯ್ದ. ಬಂಗಡೆ ಲೀವ್ ದೋಸೆ. ನೀರು ದೋಸೆ ಪಾರುಂಡು ಇಲ್ಲಡೆ ಏರಿಗೆ ಪೂರ ಬೋರ್ಡ್ ಗಾಯ್ಸ್ ಕಾ ಇನ್ನು ಕಾವಲಿಡು ಬಲೆ ಆಯ್ನ ಇಲ್ಲಡೆ ಆಯ್ ಪಬ್ಜಿ ಗೊಬ್ಬು ಈಗ ಪ್ಯಾನ್ಡ್ ಚಿಕನ್ ಡಿನ್ನರ್ ತಿಕ್ಕು ಅಂದಿನಿ. 50 ರೂಪಾಯಿ ಕೊಟ್ಟದ. ಹ್ಮ್ ಅದು ಎಂತ ಕಂಗೆಲ್ಲ ಕಿಟ್ಲೆ ಅಮೌಂಟ್ ಕಿಟ್ಲೆ ಕೊಂಚ ಏರಿಯಲ್ಲಿ ಬರೇ ಬರೆ ಉಣೆ ಅತಿ ಸೋಡ ಕರ್ರೆ. ಕಿತ್ತೆ ಒಳಗ. 220. ಈ ಚಾರ್ಜ್ ಅಲ್ಲಿ 5 ರೂಪಾಯಿ ಇಲ್ಲ ಆದ್ರೆ. ಏಕಾಕು. ಹಾ. ಮಜಾ ಒಯ್ದ ನಾರೆ ಡಿ ಮಾರ್ಟ್ ಪ್ರೈಸ್ ರೇ 220, 685, 465 ಕಿಟ್ಲದಿಲ್ಲ 405. 405. ಹಾಂ ಅದು ರೂಣೆದಿ ಆಕ ಬರಲ್ಲ ಇವ ಬಂಗವಾಲ ಅಣ್ಣ ರಿಲಯನ್ಸ್ ಅಂದ್ ರಿಲಯನ್ಸ್ ಅಂದ್ ನಾನೇ ಎಂಬರ ಅಯ್ಯ ರೋರಿಗೋ ತಿರುಗ್ತಾ ರೈಸ್ ನಮ್ಮ ಪೋಂದುಲ ಡಿ ಮಾರ್ಟ್ಗೆ ಶುಭ ವಿದಾಯ ಪನೊಂದುಲ್ಲ ನಮ್ಮ ಕಿಪುಸ್. ಏನ್ರಿ? ಆಂಡ್ ರಡ್ಡ್ ಕಾವಲಿ ಬಿಲ್ಲಿಂಗ್ ಆಂಡ್ ಘಾಟ್ ಘಾಟ್ ಟೇಕ್ ಅವೇ ಪಾಪ್ಕಾರ್ನ್ ಬೈ ಕಿಟ್ಲೆ 30 ರೂಪಾಯಿ, 45 ರೂಪಾಯಿ, ತೇ 500 ರೂಪಾಯಿ ಕಾಣ್ಗೆ ಅದಾದ್ಮಿ. ಆಮೇಲೆ ಏಪ ಬಿಲ್ಲಿಂಗ್ ಆಯರಣ ರಡ್ಡ್ ಕಾವಲಿಗೆ ಈತು ಮಲ್ತು ನನ್ನ ವೆಯ್ಟ್ ಮಲ್ದವಲ್ಲ ಒಂಜಿ ತಿಂಡಿಗೆ ಪ್ಯಾನಿಗೆ ಇಂದೇ ಎಲ್ಲ ಉಲ್ಲೆನ ಇಜ್ಜನ ಇಂಡಿಯಾ ಗೊತ್ತಿಜ್ಜಿ ಪ್ಯಾನದ ಬಾತೇರೊಂದು ಉಲ್ಲೆ ಒಂಜಿ ವರ್ಷ ವ್ಯಾರಂಟಿಗೆ ಗೀರಂಟಿಗೆ ಎಲ್ಲ ಬಂಗಡೆ ಕಾಯಿ ಪೋತಾ. ಎಲ್ಲ ಮೀನು ಪಾತ ಅರ್ಪೆನ ಅತ್ತ ಇಟ್ಟು ನೀರಲ್ಲಿ ಮಾತ್ರ ಬೆಚ್ಚ ಇಂದು ಮಲ್ತು ಬೆಚ್ಚ ಮಲ್ತು ತಿನ್ಪೆನ ಎರೆ ಗೊತ್ತಿ ಮೇನ ಕಾವಲಿ. ಎಂಚಂಡು ಬತ್ತಿಜಿ 5 ನಿಮಿಷದ ಶಾಪಿಂಗ್ ಎಂಕಲ್ಲ. ನನ್ನ ರಡ್ಡ್ ಕಾವಲಿ ಪುದರ್ಡ್ ಆಂಡ್ ನಾನೊಂಜಿ ಆರ್ಸಿ ಬರ್ರೆ ಬಾಕಿ ಆಯ್ತಾ ಬಾ ಬಾಂಡಿ ಮೇನ ಪುದರ್ಡ್ ಮಲ್ತಾಂಡ್ ನನ್ನ ಇಟ್ಟು ಕೆನುಟ್ ತಾವ್ರೋ ಈ ಪ್ಯಾನಡ್ ಅಧಿಕಾರ. ಹಾಕುನಿ. ಇತ್ತೆ ಬೇಗ ಹೋದೊಂಜಿ ಗಾಡಿ ಕುಲ್ಲುಗ ದಾದ ಆತದ. ಗಾಡಿ ಭಾರತ್ ಬೆನ್ಸ್. ವರ್ಕ್ ಅನ್ ತೇಂಬಳೆ ವರ್ಕ್ ಅನ್ ಪೊರ್ಕು. ಬಿಲ್ಲಿದ್ದೀರಿ. ಓಕೆ, ನಾನು ನೆಕ್ಸ್ಟ್ ಅಪ್ಡೇಟ್ ಕೊರ್ಪ ಎಂಗ್ಲ ಕೆನ್ನುಟ್ಟು ನೆಕ್ಸ್ಟ್ ವ್ಲಾಗ್ ಮಲ್ಪು ಇನ್ನೇನು ಎಂಗ್ಲಿತ್ತೆ ಡಿ ಮಾರ್ಟ್ ಹಿಡ್ದು ಆಂಡ್ ಇತ್ತೆ ನೆಕ್ಸ್ಟ್ ನಮ್ಮ ರೂಟ್ ಸೀದಾ ದುಬೈ ಬಜಾರ್. ಗಾಡಿ ತೋಜಿ. ದುಬೈ ಗಾಡಿ ದುಬೈ ಬಜಾರ್. ಗಾಡಿ ತೋಜೊಂದು. ದುಬೈ ಬಜಾರ್ ಒಂಜಿ ಕ್ರಿಸ್ಮಸ್ ಸ್ಟಾರ್ ದೇತೊಂಡು ದುಬೈ ಬಜಾರ್ ಅಂಚ ಅವ್ಲು ಪೋಂದುಲ್ಲ ಕತ್ತಲೆ ನಿಕ್ಲೆಗ್ ದಾಲ ತೋಚ್ಚಿ ಅಂಚ ಬಂದ್ ಮಲ್ಪೆ. ಗಾಡಿಯೇ ತೋಜೊಂದು.